ಹಾಯ್ ಫ್ರೆಂಡ್ಸ್ ಎಂಚಲರ್ ಮಾತೆರ್ಲ ಸೌಖ್ಯ ಅಂದು ಎನ್ನುವೆ ಇನಿ ಸಂಡೇ ಯಾನು ಎಕ್ಕಡ ಬೈದೆ ಬತ್ತದು ಬೇಲೆ ಪುರಾಂಡ್ ಸುಮಾರು ಯಾನು ಟಾಮಿನ್ ಮೀಪಾಯೆ ಕೆಲವು ಬೇಲೆ ಆಂಡ್ ಅಂಚಿಡು ಉಲಾಯ್ದ ಸೊ ಇತ್ತೆ ಒಂಜಿ ಬೇಲೆ ಉಂಡು ದಾದ ಪಂಡ ಮೀನಿನ ಸಜ್ಜಿ ಮನ್ಪರ ಉಂಡು ಸಜ್ಜಿ ಮಂತುದು ಬೊಕ್ಕ ದಾದ ಅಂದು ತುಕ ಸಜ್ಜಿ ಮನ್ಪುಗ ಸುರುಕ್ ಮೆಂತುಲಿ ಜೋರ್ಲೆಂಬಿ ಮೀನಿಗೆ ಹೇ ಒಂಗುಶು ಕುಲ್ಲೋಡು ಮನಿ ಪಂದೆ ಏಯ್ ಮೀನ್ ಸಜ್ಜಿ ಆಂಡ್ ಸಜ್ಜಿ ಮಂತೆ ನನ್ನ ಕಜಿಪ್ ಮನ್ಪುನ ಸಜ್ಜಿ ಆಂಡ್ ಮೀನ್ದ ಕಜಿಪ್ಪುಲ ರೆಡಿ ಆಂಡ್ ಒಂದು ತೊಲೆ ನಾನು ಪಾಡ್ದೆ ಆಲ್ರೆಡಿ ಮೀನ್ದ ಕಜಿಪ್ಪುದ ವಿಡಿಯೋ ಕುರಪ್ ಕುರಪ್ ಮುಟ್ಟೆ ಪಾಡ್ದುಂಡೆ ಕಾಡು ಮುಟ್ಟೆ ತಿಂದೆ ಬಂಜಿ ಜಿಂಜಿದನ್ ತೋಜು ಲಕ್ಕುಜಿ ಕುಲ್ದಿನಲ್ತು ಅಲ್ಲ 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 ಅರ್ಧ ಅರ್ಧ ತಿನ್ಪುನು ಬೊಚ್ಚಿಂಡ ತಿನ್ನೊಚ್ಚಿ ಯಾವತ್ತು ನಿಪ್ಪಣ್ ಒಕ್ಕ ಬೊಡನಾಗ ತಿನ್ನ ಯಾವ ಮೀನ್ ಮಂತದಾಂಡು ಮೀನ್ ಕಜಿಪ್ ಮಂತದ್ಲಾಂಡು ಮೀನ್ ಮನ್ಪುನಗೊಂಜಿ ತೋಟೋಡು ಯಾನ್ ತೋಟೋಡು ಕುಲ್ದಿನ ನಿಕ್ಲೆ ಬ್ಯಾಕ್ಗ್ರೌಂಡ್ಲ ಒಂತ ಎಡ್ಡೆ ಬರಡಂದು ತೋಟ ಪಂಡ ಒಂಚೂರು ಅಲ್ಪನೆ ಕೈತಲೆ ಕುಲ್ದೆ ಆಂಡ ಒಂಜಿ ಉಮಿಲ್ ಇತ್ತ ಮಾರೆ ಇಂಕ ಉಮಿಲ್ ಪಂಡ ದುಂಬೆ ಆಪುಜಿ ಏರ ರೀಲ್ಸ್ಡ್ ಪನೊಂತೆರ್ ಸಪುರದಕ್ಲೆನ್ ತುಂಟ ಉಮಿಲ್ ಬತ್ ಚುಜಿಗೆ ಅಕಲ್ಲೆನ್ ತೂದೆ ಉಮಿಲ್ಗ್ ಸಾಕಾಪುಂಡು ಪಂದ್ ಏರ್ ಪನ್ಯ ಪೊಕ್ಕಡೆ ಒಂಜಿ ಏತು ಉಮಿಲ್ ತುಚ್ಚಿಂಡು ಗೊತ್ತುಂಡೆ ಇಂಕ ದೇರ್ದು ಸಾಕಾದ್ ರಡ್ಡ್ ಗೈಡ್ಲ ಮೀನುಂಡು ಎಂಚ ದೇರುನಂಡಲ ಇಂಚೊರ ಮಂತೆ ಆಂಡ್ ಅಂತೂ ಇಂತೂ ಕಜಿಪಾದು ಅಜ್ಜಿನ ಉನ್ನಸಾಂಡ್ ಟಾಮಿಗ್ಲ ಪಾಡಿಯೆ ಯಾನು ಉನ್ಪುನ ಯಾನು ಉನ್ನರೆ ಕುಲ್ಲುನಗ ಎನ್ನ ಪುಚ್ಚೆಂತುಲ್ಲೆ ಇಂಬೆ ಮನಿ ಪಂದೆ ಕುಲೊಂದೆ ಎಂಬೆಗ್ ಬಂಜಿ ಜಿಂಜಿಂಡ್ ಅಂಡ ಪುಚ್ಚೆ ತುಲ್ಲೆ ಇನ್ನಿತ ವಿಡಿಯೋ ಇಡೆಗೆ ಎಂಡ್ ಮನ್ಪುವೆ ನಿಕ್ಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್ ಟೇಕ್ ಕೇರ್.